ಇನಿ ನಮ್ಮ ಪೆಪ್ಪರ್ ಮಸಾಲ ಮಲ್ಪುಗ ಕೋರಿದ ಎಡ್ಡೆ ಮುಂಚಿ ಪೊಡಿ ಪಾರ್ದು ಒಂಜಿ ಮಸಾಲ ಮಲ್ಪುಗ ಐಕೆ ಇಲ್ಲಲೇ ಮಸಾಲ ಎಂಚ ರೆಡಿ ಮಲ್ಪುನೊಂದು ತೂಕ ಇಷ್ಟ ಅಂಡ ಐನಾತ್ ಜನಕ್ಕೆ ಶೇರ್ ಮಲ್ಪಲೆ ಬೊಕ ಲೈಕ್ ಮಲ್ಪಲೆ ಎಲ್ಲ ಸೊಲ್ಮೆಲು ಯಾನ್ ಚಂದ್ರಿಕಾ ಅನ್ನಪೂರ್ಣಿ ಕಿಚನ್ಗೆ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆ ಎತ್ಕೊಂಡೊಂದಿಲ್ಲ. ಇತ್ತೆ ಗ್ಯಾಸ್ ಡಿಯಾನು ಒಂಜಿ ತವ ಬೆಚ್ಚಾದು ಐಕ್ ಒಂಜಿ ಅರ್ಧ ಕಪ್ ದಾತ್ ಎಡ್ಡೆ ಮುಂಚಿ ಒಂಜಿ ಚಮಚದಾತ್ ದಾಸೆಮಿ ಒಂಜರೆ ಚಮಚದಾತ್ ತುಲೆ ಒಂಜರೆ ಚಮಚದಾತ್ ಬೀರ್ದರಿ ಬೊಕ್ಕ ಒಂದು ಚಕ್ಕೆ ಲವಂಗ ಬೊಕ ಒಂಜಿ ಏಲಕ್ಕಿ ಬೊಕ ಕೊತ್ತಂಬರಿ ಈತ್ ಪಾಡ್ದು ಉಂದೆ ನಮ ಪೊತ್ಪೊಡು ಗ್ಯಾಸ್ ಮೆಲ್ಲದಿ ಓಡು ಜಾಸ್ತಿ ಬೊಡ್ಚಿ ಸೂಪೊತ್ತವನ ಅದೋಟು ನಮ ಸೂಪೊತ್ತೊಂದಿತ್ತಂಡು ನಮ ಒಂದಿನ ಇಂಚನೆ ಶೋಕು ಪೊತ್ಪೊಡು ಒಂದು ಕಮ್ಮೆನ ಬನ್ನೆಟ ಪೊತ್ಪೊಡು ಬೊಕ ಸಾಸಿವೆಲ್ಲ ಪಟ ಪಟ ಪನ್ನೆಟ ಪೊತ್ತುಂಡ ಆಂಡ್ ತುಳಿ ಒಂದು ಇಂಚ ಮಸಾಲ ಮಲ್ತು ರೆಡಿ ದಿಂದ ನಮ್ಮ ಏಪಲ ಪೆಪ್ಪರ್ ಮಸಾಲ ಮಲ್ತೊನೊಲಿ ಈತ ತುಲೆ ಸಾಸಿವೆ ಪಟ ಪಟ ಪನೊಂದುಂಡು ಒಂದೈತ ಕಮ್ಮೆನೆಲ್ಲ ಶೋಕು ಬರೊಂದುಂಡು ಗ್ಯಾಸ್ ಬಂದ್ ಮಲ್ಪುಗ ಒಂದೇನು ಅರಪ್ಪರೆ ಬುಡ್ಕ ಒಂದು ಪೂರ ಅರತ್ತಿ ಬೊಕ್ಕ ನಮ್ಮ ಒಂದೇನು ಪೊಡಿ ಮಲ್ತೊನೊಡು ತುಲೆ ಒಂದಿತ್ತ ಬೆಚ್ಚ ಉಂಡು ನಿಕುಲು ನನ್ನಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿಜ್ಜಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಐತ ಬರೀಟ್ ಇತ್ತಿನ ಬೆಲ್ ಬಟನ್ ಆಲ್ ಪಂದ್ ಪ್ರೆಸ್ ಮಲ್ಪಲೆ ಅಂಚನೆ ಎನ್ನ ಫೇಸ್ಬುಕ್ ಪೇಜನ್ನು ಕೂಡ ಫಾಲೋ ಮಲ್ಪಲೆ ಇತ್ತೆ ಒಂದು ಚಪ್ಪೆ ಹಾಕಿನ ನಮ ಒಂಜಿ ಮಿಕ್ಸಿ ಜಾರ್ಗೆ ಪಾಡ್ದು ಒಂದೇನು ಪುಡಿ ಮಲ್ತೊನೊಡು ತುಲೆ ಒಂದೇನು ಪುಡಿ ಮಲ್ತೊನ್ಕ ಇದು ತುಲೆ ಒಂದು ಸಣ್ಣ ಪೊಡಿಯಾಂಡ್ ಇಂಚ ಸಣ್ಣ ಪೊಡಿಯಾಂಡ್ ನೆಕ್ ನಮ್ಮ ಟೊಮೆಟೊ ಆವಡ್ ಲಿಂಬೆ ದಾಲ ಮುಲ್ಪಾಡೊಂದಿಜ್ಜ ಕೋರಿಗ್ ನಿಗ್ಲು ಕಡೆ ಮುಟ ಇಂಚ ಮಲ್ಪುನೊಂದು ತೂಲೆ ಇದು ತುಲೆ 1 kg ಯಾನ್ ಕೋರಿದ ಮಾಸ ದೆತೊಂದೆ ಐಕ್ ಅವೆನ್ ಕ್ಲೀನ್ ಮಲ್ತಾದ್ 1 ಚಮಚ ಮಂಜಲ್ದ ಪೊಡಿ 1 ಚಮಚ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಬೊಕ ಉಪ್ಪು ನಿಕ್ಲ ಅನುಸಾರ ಒಂದು ಕೊಜಪ್ಪು ಪಾಡೊಂದುಲ್ಲೆ ಗಟ್ಟಿ ಕೊಜಪ್ಪು ಅರ್ಧ ಕಪ್ ದಾತ್ ಈತೆ ನಮ್ಮ ಪೊಡಿ ಮಲ್ತುದಿ ಒಂದಿನ ಎಡ್ಡೆ ಮುಂಚಿದ ಪೊಡಿಲ್ಲ 1 ಚಮಚದಾತ್ ಪಾಡ್ದು ಒಂದೇನು ನಮ್ಮ ಶೋಕು ಬೆರೆದು ಒಂಜಿ ಅರ್ಧ ಗಂಟೆ ಮುಚ್ಚಳ ಮುಚ್ಚಿದು ದೀಂಡ ಆಂಡ್ ಒಂದಿನ ಶೋಕು ಬೆರವಡು ನಿಕ್ಲೆಗ್ ಇಷ್ಟ ಅಂಡ ಈ ರೆಸಿಪಿ ಎಂಚಾತುಂಡ ನಿಗ್ ಕಮೆಂಟ್ ಮೂಲಕ ನಿಗ್ಲ ಅಭಿಪ್ರಾಯ ಪನ್ಲೆ ಇದು ಒಂದು ಸೈಡ್ ಇಪ್ಪಡು ದಮ ಒಂಜಿ ಅರ್ಧ ಗಂಟೆ ಹಾಕಿನ ಗ್ಯಾಸ್ಡ್ ಒಂಜಿ ಬಿಸಲೆ ದಿಯೆ ಐಕ್ಯಾನ್ ಮುಲ್ಪ ತಾರೆದೆಣ್ಣೆ ಪಾಡಿಯೆ ಒಂಜಿ 3 ಚಮಚ ಅವು ಆತ್ ತಾರೆದೆಣ್ಣೆ ಬೆಚ್ಚ ಹಾಕಿನ ಒಂಜಿ ನೀರುಳ್ಳಿ ಮಲ್ಲ ನೀರುಳ್ಳಿನ ಕಟ್ ಮಲ್ತುಲೆ ಸಣ್ಣ ಮೂರ್ದು ಅವೇನು ಇಂಚ ನಮ್ಮ ಚೂರು ಎಣ್ಣೆ ಇಂಚ ಪೊತ್ಪೊಡು ತುಲೆ ನಮ್ಮದೆಲ್ಲ ಬಣ್ಣ ಚೇಂಜ್ ಆವಡೊಂದು ಇಚ್ಚಿನತ್ತ ಒಂಚೂರು ಪೊತ್ತದ ಹಾಕಿನ ನಮ್ಮ ಬೇವಿರೆ ಪಾಡುನ್ಗನಿಕ್ ಒಂತೆ ಬೇವಿರೆ ಒಂದೆಲ್ಲ ಚೂರು ಇಂಚ ನಮ್ಮ ಪೊತ್ಪೊಡು ಇತ್ತ ಮೂಲೊಂಜಿ 4 ಕಾಯಿ ಮುಂಚಿ ಅವು ಅವೇನು ಕಟ್ ಮಲ್ತದ ಪಾಡಿಯೆ ಅವೆಲ್ಲ ಉದ್ದುದ್ದ ತುಂಡು ಮಲ್ತದ ಪಾಡಂಡಾಂಡ್ ಒಂದೆಲ್ಲ ನಮ್ಮ ಚೂರು ಇಂಚ ಪೊತ್ಪುಗ ಇತ್ತೆ ನಮ್ಮ ನೆಕ್ ನಮ್ಮ ಪೊಡಿ ಮಲ್ತಿವೋದಿನ ಎಡ್ಡೆ ಮುಂಚಿ ಉಂಡತ ಅವೇನಿತ್ತ ಮುಲ್ಪ ಒಂತೆ ಪಾಡ್ಗ 1 kg ಕೋರಿ ಅಂಡ ಒಂಜಿ 3 ಚಮಚದಾತ್ ಎಡ್ಡೆ ಮುಂಚಿದ ಪೊಡಿ ಮುಲ್ಪ ಪಾಂಡ ಯಾವು 1 ಚಮಚದಾತ್ ಎಕ್ಕಡೆ ನಮ್ಮ ಕೋರಿಗ್ ಬೆರದು ದೀತ ಈತ ತುಲೆ ಉಂದೆನು ನಮ್ಮ ಇಂಚನೆ ಚೂರು ಇಂಚನೆ ಪೊತ್ಪೊಡು ತುಲೆ ಜಾಸ್ತಿ ಬೊಡ್ಚಿ ಗ್ಯಾಸನ್ನು ಮೆಲ್ಲನೆ ಪೊತ್ತೋಡು ಗ್ಯಾಸ್ ಸೊ ಇತ್ತೆ ನಮ್ಮ ಉಂದೆನು ಕೋರಿನ ಬೆರದೀತಿನವೇನು ಪಾಡ್ಗ ನೆಕ್ ತುಲೆ ಒಂದೆಲ್ಲ ಪಾಡ್ದು ಶೋಕು ನಮ್ಮ ಬೆರವಡು ಮಸಾಲದೊಟ್ಟಿಗೆ ಇತ್ತೆ ಒಂದೇನು ಚೂರು ತೊರಲ್ತದ ನೀರು ಪಾಡ್ಗನೆಕ್ಕೆ ಒಂಜಿ 1/4 ಕೊಂಡೆ ಅವು ಆತ್ ನೀರು ಒಂದೇನಿತ್ತೆ ನಮ್ಮ ಶೋಕು ಇಂಚ ಬೆರವಡು ತುಲೆ ಶೋಕು ಇಂಚನೆ ಬೆರದು ನಮ್ಮ ಮುಚ್ಚಳ ಮುಚ್ಚಿದು ಬೆಯ್ಯರೆ ಬುಡೋಡು ಮಸ್ತ್ ಶೋಕ ಆಪುಡೊಂದು ಕರಕರಾದ ತಿನಿಯರೆಗ್ ಮಸ್ತ್ ಖುಷಿ ಆಪುಡು ನಿಕುಲು ಖಂಡಿತವರ ಟ್ರೈ ಮಲ್ಪಲೆ ಬೊಕ ಎಂಚಾತುಂಡಂದು ಎಂಕ ಪಲ್ಲೆ
ಇತ್ತೆ ಮುಚ್ಚಲ ಮುಚ್ಚಿದ ಬುಡ್ಕ ಮಧ್ಯ ಮಧ್ಯಡು ನಮವರ ಇಂಚನೆ ಮುಚ್ಚಳದೆತ್ತದು ಹೊರ ಇಂಚ ಮಗ್ಪೊಡು ತುಲೆ ಇಂಚ ಮಗ್ಪೊಡು ಹಾಪುಂಡು ಇತ್ತೆ ಕೋರಿದನೆ ನೀರು ಬುಡುತ್ತುಂಡು ತುಲೆ ನಮ್ಮ ಮುಲ್ಪ ಬ್ರಾಯ್ಲರ್ ಕೋರಿದ ಮಾಸದೆತೊಂದ ಅಂಚ ಅವು ನೀರು ಬುಡುಪುಂಡು ಜಾಸ್ತಿ ನೀರು ಪಾಡೋಡೊಂದು ಇಜ್ಜಿ ಇತ್ತೆ ನೆಕ್ ನಮ ಕೂಡ ಮುಚ್ಚಲ ಮುಚ್ಚಿದ ಬುಡ್ಕದಲ್ಲಿ ನೆತ್ತ ನೀರು ಬುಡ್ತುಂಡು ಒಂದು ಕೋರಿ ಬೇಯೋಡು ನೆಕ್ ನಮ್ಮ ಟೊಮೆಟೊ ಅವಡು ಲಿಂಬೆ ದಾಳ ಪಾರ್ದಜ ಇದುಲೆ ಒಂತೆ ಪೊರ್ತಾಕಿನ ನಮ್ಮ ಕುಡರ ಇಂಚ ಮುಚ್ಚಲ ದೆತ್ತು ತೂಕ ತುಲೆ ಶೋಕು ಕೋರಿದ ನೀರ್ಲ ಬುಡ್ತುಂಡು ಅಂಚನೆ ಕೋರಿಲ ಬೇಯ್ತುಂಡು ನಿಕ್ಲಿಗೆ ಒಂಜಿ ತೋಜ್ಪಾಯ್ತುಲೆ ಕಟ್ ಮಾಡ್ತುದು ತುಲೆ ಶೋಕು ಕೋರಿದ ಮಾಸ ಬೇಯ್ತುದುಂಡು ಇತ್ತೆ ನಮ್ಮ ಪೆಪ್ಪರ್ ಆಂಡ್ ಇತ್ತೆ ನಮ್ಮ ಗ್ಯಾಸ್ ಬಂದ್ ಮಲ್ಪುಗ ನೆಕ್ ಚೂರು ಕೊತ್ತಂಬರಿದ ಸೊಪ್ಪು ಪಾಂಡ ಆಂಡ್ ನಮ್ಮ ಕೋರಿದ ಪೆಪ್ಪರ್ ಮಸಾಲ ರೆಡಿ ಆಂಡ್ ಇತ್ತೆ ನಿಕ್ಲು ಒಂದೇನು ನುಪ್ಪು ದೊಟ್ಟ ಚಪಾತಿ ದೊಟ್ಟುಗ ದೋಸೆ ದೊಟ್ಟುಗ ಒಯ್ತು ತೊಟ್ಟುಗ್ಲ ತಿನ್ನೋಲಿ ಮಸ್ತ್ ಖುಷಿ ಆಪುಂಡು ತುಲೆ ಇತ್ತೆ ಒಂದು ನಮ್ಮ ಒಂಜಿ ಪ್ಲೇಟ್ಗೆ ದೆತ್ತು ನಿಕ್ಲಿಗೆ ತೋಜ್ಪಾವೊಂದುಲ್ಲೆ ಕಲರ್ ತುಲೆ ಅಂಚನೆ ಟೇಸ್ಟ್ಲ ಸೂಪರ್ ಆದ್ ಬರ್ಪುಂಡು ಖರ ಖರ ಆದ್ ತಿಂದರೆ ಮಸ್ತ್ ಖುಷಿ ಆಪುಂಡು ನಿಕ್ಲಿಗೆ ಇಷ್ಟ ಆಂಡಂದೆನ್ವೆ ಅಂಚನೆ ನಿಕ್ಲೊರ ಖಂಡಿತ ಇಲ್ಲಲು ಈ ಅಡಿಗೆನ ಮಲ್ತದು ಟೇಸ್ಟ್ ಮಲ್ಪರು ಬೊಕ ಎಂಕ್ ಕಮೆಂಟ್ ಮಲ್ಪರು ಪಂದ್ ಎನ್ನುವೆ ನಿಕ್ಲೆ ಮಾತೆರೆಗ್ಲ ಕಡೆ ಮುಟ್ಟ ತೂಯಿನೇಕ್ ಧನ್ಯವಾದ.